Hi friends, ನಮಸ್ಕಾರ ಮಾತಿರೆಗ್ಲ ಫ್ರೆಂಡ್ಸ್ ಇನಿ ಯಾನ್ ಸೂರ್ನಲ್ಲಿ ದೋಸೆದ ರೆಸಿಪಿ ಶೇರ್ ಮಲ್ಪರೊಲ್ಲೆ ಒಂದು ಕೊಂಕಣಿ ಬ್ರೇಕ್ಫಾಸ್ಟ್ ಡಿಶ್ ಉಂದು ಎನ್ನ ಫ್ಯಾಮಿಲಿಗೆ ಮಸ್ತ್ ಲೈಕ್ ಹಾಕೊಂಡು ಅಂಚಾನ್ ಏಪಲ ಒಂದು ಮಲ್ಪುವೆ ನೆಕ್ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಅಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ ನಿಗುಲ್ ಅಲ್ತದ ಚೆಕ್ ಮಲ್ಪೊಲಿ ಯಾನ್ ಅರಿ ದೆತ್ತೊಂದೆ ಪರಿಮಲ್ ರೈಸ್ ಗೆತ್ತೊಂದೇನು ಅವೇನು ಒಂತೆ ಮೆತ್ತೆ ಪಾಡ್ದು ಯಾನ್ ದೆಕ್ಕದು ಲಾಯ್ಕಡ್ 4 hours ಯಾನ್ ಸೋಕ್ ಮಲ್ತದ ದೀಪೆ 4 ಗಂಟೆ ಆಯ್ ಬೊಕ್ಕ ಯಾನ್ ಅವೇನು ಕಡೆರೆ ಪಾಡುವೆ ಕಡೆನ ಒಂಜಿ 10 ಮಿನಿಟ್ ದುಂಬು ಯಾನ್ ದೈಗ್ ಎತ್ತೊಂಡ್ವೆ ದೈಗ್ ಒಂತೆ ನೀರ್ ಪಾಡ್ದು ಯಾನ್ ಅವೇನ್ ಲೈಕ್ ಮಿಕ್ಸ್ ಮಲ್ಪೆ ನಿಗುಲು ಬಟರ್ ಮಿಲ್ಕ್ ಲ ಆಲ್ಟರ್ನೇಟಿವ್ಲಿ ಇದ್ದೆತ್ತು ನೋಡಿ ಅವೇನ್ ಲೈಕ್ ಮಿಕ್ಸ್ ಮಲ್ತಿದ್ದೆ ಐಟ್ ಬೊಕ್ಕ ಐಕ್ಯಾನ್ ಬಜಿಲ್ ಪಾಡ್ರೆ ಫ್ಲಾಟ್ ಬಜಿಲ್ ಹೋ ತಿಕ್ಕೊಂಡು ಅವು ಪಾಡ್ರೆ ಉಂಡು ಬೊಕ್ಕ ಸೋಕ್ ಮಲ್ತದಿದ್ದಿದ್ದು ಒಂಜಿ 10 ಮಿನಿಟ್ ಬೊಕ್ಕ ನಮ್ಮ ಅರಿನ ಗ್ರೈಂಡ್ ಮಲ್ಪುಗ ಅರಿಕ್ ನಮ್ಮ ದೈಲ ಬಜಿಲ್ದ ಹೋ ಮಿಕ್ಸರ್ ಮಲ್ದ ಅವು ಪಾಡ್ದು ಕಡೆಗ ಬೊಕ್ಕ ಐಕ್ ನಮ್ಮ ತಾರೈಲ ಪಾಡ್ಗ ಲೈಕ್ ಸಣ್ಣ ಅವಳು ನೆಕ್ ಕಡೆನಗ ಬೇತೆ ದಾಲ ಪಾಡ್ರೆ ಇಜ್ಜಿ ತಾರೆ ಒಂತೆ ಜರಿ ಜರಿ ಇತ್ತನೆಲ್ಲ ಮಲ್ಲೆಜಿ ಪಂಡ ಅರಿ ಲೈಕ್ ಸಣ್ಣ ಅವಳು ನಮ್ಮ ಇಡ್ಲಿದ ಬ್ಯಾಟರ್ ಹೋ ಮಲ್ಪ ನಮ್ಮ ಐಡ್ದು ಅಂತೆ ತೆಲ್ಪಾವಡು ಬೊಕ ನೀರ್ ದೋಸೆ ಅಂತೆ ದಪ್ಪ ಅವಡು ಅವೇನ್ ಫರ್ಮೆಂಟ್ ಮಲ್ಪರೆ ನಮ್ಮ ರಾತ್ರಿ ದಿಕ್ಕ ನೆಕ್ಸ್ಟ್ ಮಾರ್ನಿಂಗ್ ಇಡ ಲೈಕ್ ಅವೇನ್ ವರ ಮಿಕ್ಸ್ ಮಲ್ತಗೆತ್ತೊಂದ್ಲೆ ಐಕ್ ನಮ್ಮ ಉಪ್ಪು ಪಾಡ್ಗ ಯಾನ್ ಮೂಲು ಬೆಲ್ಲದ ಪೌಡರ್ ಗೆತ್ತೊಂದೆ ನಿಗುಲ್ ಬೆಲ್ಲಲ ಪಾಡುಲ್ಲಿ ಅವೇನ್ ಗ್ರೇಟ್ ಮಲ್ತದ ಲೈಕ್ ಮಿಕ್ಸ್ ಮಲ್ತಗೆತ್ತೊಂದ್ಲೆ ಯಾನ್ ಟೋಟಲ್ 4 ಟೇಬಲ್ ಸ್ಪೂನ್ ಮುಟ ಬೆಲ್ಲ ಪಾಡ್ದೆ ನಿಕಲೆಗ್ ಕಮ್ಮಿ ಹೆಚ್ಚ ಇಂಚ ತಿಪ್ಪೆ ಬೋಡು ಅಂಚ ನಿಗುಲು ಬೆಲ್ಲ ಪಾಡುಲಿ ಐಕ್ ಬೊಕ್ಕ ಯಾನಕ್ ಮುಂಚಿ ಪಾಡ್ಯ ಯಾನ ರೆಡ್ ಮುಂಚಿ ಪಾಡ್ದೆ ಜೋಗುಲ್ ತಿನ್ಪು ಜೇಡ ನಿಗುಲ್ ಬೊಕ್ಕಲ ಪಾಡುಲಿ ಮಲ್ಲಕುಲ್ ತಿನ್ನಾಗ ಬೊಕ್ಕ ಬೇಕಿಂಗ್ ಸೋಡಾ ಪಾಡ್ಯ ಅವೇನ್ 15-20 ಮಿನಿಟ್ಸ್ ನಮ್ಮ ರೆಸ್ಟ್ ಆರೆದ್ದಿಕ್ಕ ಇತ್ತೆ ನಮ್ಮ ಚಟ್ನಿ ಮಲ್ಪುಗ ಚಟ್ನಿಗೆ ಅನ್ ತಾರೆಗೆ ತುಂಡೆ ಐಕ್ ನೀರ್ ಪಾಡ್ಯ ರೆಡ್ ಕೆಂಪು ಮುಂಚಿ ಪಾಡ್ಯ ಉಪ್ಪು ಬೊಕ ಯಾನ್ ನೀರುಳ್ಳೆಲ್ಲ ಪಾಡ್ದೆ ನೀರುಳ್ಳಿದ ಕ್ಲಿಪ್ ಮಿಸ್ ಆಂಡ್ ಅಂಚೆಂಕ್ ತೊಜಾರೆ ಐಜಿ ಬೊಕ್ಕ ಜೀರಿಗೆ ಒಂದು ಪೂರ ಪಾಡ್ದು ಲೈಕ್ ಐತ ಸಣ್ಣ ಪೇಸ್ಟ್ ಕಡಿಗೆ ತುಂಡೆ ಐಕ್ ಬೊಕ್ಕ ನೆಕ್ ಅಂಕು ಒಗರ್ ಕೊಡ್ಕ ಒಗರ್ಲ ಸಿಂಪಲ್ ಉಂಡು ತಾರೆದೆನ್ನೆಗ್ ರಾಯಿ ಹಿಂಗ್ ಬೊಕ್ಕ ಕಡಿ ಪತ್ತದ ಒಗರ್ ಕೊಡ್ರೆಂಡು ಕಡಿಪತ್ತ ರಾಯಿ ಪುರ ಪಟ ಪಟ ಪೊಡಾನಗ ನಮ್ಮ ಒಂದು ಒಗರನ ಚಟ್ನಿಗೆ ಪಾಡ್ಗ ಬಾಯಿ ಮುಚ್ಚಿದ್ದಿಲೆ ನಮ್ಮ ದೋಸೆ ರೆಡಿ ಆನ ಊಟ ದೋಸೆ ರೆಡಿ ಮಲ್ಪುಗ ಯಾನ್ ಮೂಲು ಆಯಂದ ತವಾಗಿತ್ತುಂಡೆ ಐಕ್ ಎಣ್ಣೆ ಬೂಜಿ ಯಾನ್ ಐಟ್ ಬೊಕ ಐಕ್ 1 ಟೇಬಲ್ ಸ್ಪೂನ್ ಯಾನ್ ಬಂದ ಪಾಡ್ಯ ಬಂದ ಸ್ಪ್ರೆಡ್ ಮಲ್ಪರೆ ಆಗುತ್ತೆ ಇಂಚಿ ಐತ ನೆನ್ನೆ ಪಾಡ್ಯ ಇಂಚ ಜಾಲಿ ಜಾಲಿ ಬಂದಾಗ ನಮ್ಮ ಬಾಯಿ ಮುಚ್ಚೇದು ಅವೇನ್ 2 ಮಿನಿಟ್ ಕುಕ್ ಆರೆ ಬುಕ್ಕ 2 ಮಿನಿಟ್ ಆಯ್ ಬೊಕ್ಕ ಐತ ಬಂದ ಪೂರ ಮಿತ್ತದ ನುಂಗುಂಡ್ಲ ಐಕಡ್ ಐಟ್ ಬೊಕ್ಕ ನಮ್ಮ ಅವೇನು ಬೇತೆ ಸೈಡ್ ಇಡ್ಲ ಅಂಚನೆ ಕುಕ್ ಆರೆ ಬುಡ್ಲೆ ಒಂದು ಆಪ್ಷನಲ್ ನಿಗುಲು ಬೇತೆ ಸೈಡ್ ಟರ್ನ್ ಮಲ್ತಿ ಜಡಲ್ಲ ಆಪುಂಡು ಪಂಡ ಹೆಂಗೊಂತ ರೆಡ್ ಕಲರ್ ದ ರಸ್ಟಿ ಲುಕ್ ಮಸ್ತ್ ಲೈಕ್ ಹಾಕೊಂಡು ಕಾಯಿನ ಅಂಚ ಯಾನ್ ಟರ್ನ್ ಮಲ್ತೊಂದಿಲ್ಲೆ ಒಂಜಿ 15-20 ಸೂರ್ನಲ್ಲಿ ದೋಸೆ ಮುಟ ಆಪುಂಡು ಸರ್ವ್ ಮಲ್ಪುನಾಗ ಐತ ಮಿತ್ತಿ ನೇಯ್ ಪಾಡ್ಲೆ ಫ್ರೆಂಡ್ಸ್ ಒಂದು ದೋಸೆ ನಿಕುಲ್ ಓಲ ಚಟ್ನಿ ಇಜಿನ ಯಾನ್ ಪನ್ಯ ಚಟ್ನಿ ದೊಟ್ಟುಲ ದಿನೋಲಿ ಇಜಿನ ಓಲ ಸಾಸ್ ವೆಜಿಟೇಬಲ್ ಕುರ್ಮ ಓಲ ಕೈಪ್ ದೊಟ್ಟುಲ ಮಸ್ತ್ ರುಚಿ ಆಪುಂಡು ಇಜಿಂಡ ಖಾಲಿ ಚಾಲ ಕಾಫಿ ದೊಟ್ಟು ಗುಮ್ಮುರ್ಕ ಅದು ತಿಂದನಲ್ಲ ಮಸ್ತ್ ಟೇಸ್ಟಿ ಆಪುಂಡು ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಮೂಲ ಎಂಡ್ ಮಲ್ಪೆ ಐ ಹೋಪ್ ನಿಕುಲ್ ಸೂರ್ನಲ್ಲಿ ದೋಸೆದ ರೆಸಿಪಿ ಟ್ರೈ ಮಲ್ಪುವ ವಿಡಿಯೋ ಇಷ್ಟ ಆಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪುಚ್ಚಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್